ಎಂಚ ಉಲ್ಲಾರ್ ಮಾತೆರ್ಲ ಖುಷಿಟ್ ಉಲ್ಲಾರ್ ಅಂದೆರ್ನುವೆ. ಯಾನ್ಲ ಉಲ್ಲೆ, ಖುಷಿಟ್ ಉಲ್ಲೆ. ಅಂಚೆನೆ ಮಸ್ತ್ ನಿಕ್ಲೆಗ್ ಮಾತೆರೆಗ್ಲ ಮಸ್ತ್ thanks. ದಯಮಂಡ ಮಸ್ತ್ ಎಂಕ್ ಸಪೋರ್ಟ್ ಮಲ್ತೊಂದುಲ್ಲಾರ್. ಮಸ್ತ್ ಖುಷಿ ಆವೊಂದುಂಡು. ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲಾರ್ ಫ್ರೆಂಡ್ಸ್. ಇಂಚೆನೆ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ಇಂಚೆನೆ ಫಸ್ಟ್ ಟೈಮ್ ನಳಿನಿ ಯೂಟ್ಯೂಬ್ ಚಾನಲ್ ಏರ್ ಪೂರ ತೂವೊಂದುಲ್ಲಾರ, ಅಕ್ಲು ಒಂದು ಸಬ್ಸ್ಕ್ರೈಬ್ ಮಲ್ತದ್ ಬೊಕ್ಕ ಲೈಕ್ ಕೊರ್ರೆ ಮರಪೊಚ್ಚಿ, ಬೊಕ್ಕ ಕಮೆಂಟ್ ಕೂಡ ಮಲ್ಪುಲೆ. ಅಂಚೆನೆ ಯಾನ್ ಎಂಜಿನ ಪನೊಂದುಲ್ಲೆ ಪಂಡ, ಇನಿ ಎಂಜಿನತ್ತ ಬಗ್ಗೆ ವೀಡಿಯೋ ಮಲ್ತೊಂದುಲ್ಲೆ ಪಂಡ, ಮಸ್ತ್ ಮುಖ್ಯವಾಯಿನ ವೀಡಿಯೋ ಉಂದು. ಮಸ್ತ್ ಮಾತೆರೆಗ್ಲ ಬೋಡಾಯಿನಂಚಿನ ವೀಡಿಯೋ. ಪ್ರತಿಯೊಂಜಿ ಇಲ್ಲ ಅಲ್ಲ ಅಂದು ಒಂಜಿ ಈ ಪೊಂಜೋಕುಲು ಇತ್ತಿನ ಇಲ್ಲಾಡ್ ಈ ವೀಡಿಯೋ ಬೋಡಿತ್ತಿನ ವೀಡಿಯೋ. ದಾಯೆ ಪಂಡ ಎಲ್ಲೆಲ್ಲೆ ಪೊಂಜೋಕುಲು ಶಾಲೆ ಪೋಪುನ, ಇತ್ತೆ ಶಾಲೆ ಶುರುವಾಂಡ್. ಶಾಲೆ ಪೋನಾಗ ಈ ಮಸ್ತ್ ಎಲ್ಯ ಕಿನ್ಯ ಜೋಕುಲು ಪೂರ ಈ ಇತ್ತೆ ಬೇಗನೆ ಡೇಟ್ ಆಪುಂಡು. ಪೊಂಜೋಕುಲು ಏರ್ಲ ಬ್ಯಾಡ್ ಕಮೆಂಟ್ ಪಾಡೊಚ್ಚಿ. ದಾಯೆ ಪಂಡ ನಿಕ್ಲೆಗ್ಲ ನಿಕುಲ್ಲ ಅಮ್ಮ ನಮ್ಮ ಮಾತೆರ್ಲ ಅಮ್ಮನ ಬಂಜಿರ್ದೆ ಬೈದನಕುಲು. ಏರ್ಲ ಬಾಂದಿರ್ದು ಕಲ್ಲು ಒಡೆದು ಬೈದನಕುಲು ಅತ್ತು, ಮರ ಒಡೆದು ಬೈದನಕುಲು ಅತ್ತು. ಬಾಂದು ಉಂದು ಅಮ್ಮನ ಬಂಜಿರ್ದೆ, ಅಪ್ಪೆ ಬಂಜಿರ್ದು ಬೈದನಕುಲು. ನಿಕ್ಲೆಗ್ಲ ಮೆಗ್ದಿ ಪಲ್ಲಿ, ನಿಕ್ಲೆಗ್ಲ ಜೋಕುಲು ಪೂರ ಉಪ್ಪುಂಡು. ಅಂಚಾದಿಪ್ಪುನಗ ಕಮೆಂಟ್ ಪಾಡ್ನ ಒಂಚೂರು ಆಲೋಚನೆ ಮಲ್ತುದು ಪಾಡ್ಲೆ. ಪಾಡುಜೆರ್ ಏರ್ಲ ಅಂಚಿನ ಬೊರ್ಚಂದ ಕಮೆಂಟ್. ಎಂಕ್ ಅಂಚ ಪೂರ ಬೈಜ್ಜಿ, ಐಕ್ ಪಂಡಿನಿ ಯಾನ್. ಅಂಚಾದುಪ್ಪುನಗ ನಮಕ್ ಅಮ್ಮ ಅಮ್ಮನಕ್ಲೆಗ್ ಒಂಜಿ ಮಸ್ತ್ ಮಂಡೆ ಬೆಚ್ಚ. ಡೇಟ್ ಆಪೆರ್ ಜೋಕುಲು. ಡೇಟ್ ಆನಗ ಬಂಜಿ ಬೇನೆ ಆಪುಂಡು ತೂಲೆ. ಬಂಜಿ ಬೇನೆ ಆಯ್ಜಿಂದಾಂಡಲ ಕೈಕಾರ್ ಒಂಜಿ ಕುತ್ತುನ, ಸೆಡಿಪುನ ಅವು ಪೂರ ಇಪ್ಪುಂಡು. ಐಕ್ಕೋಸ್ಕರ ಯಾನ್ ಒಂಜಿ ಬಾರಿ ಮುಕ್ ಅಗತ್ಯವಾಯಿನ ಒಂಜಿ ಮರ್ದ್ ಮಲ್ತೊಂದುಲ್ಲೆ. ಮರ್ದ್ದ ವೀಡಿಯೋ ಮಲ್ತೊಂದುಲ್ಲೆ. ನಿಕ್ಲೆಗ್ ಪ್ರತಿ ಒರಿಲ ಈ ಡೇಟ್ ಆಯಿನಪಗ ಈ ಮರ್ದ್ ಮಲ್ತುದು ಕೊರಿಯರ್ಂದಾಂಡ, ಯಾನ್ ಇಂಜಿನಂದ್ ಪೂರ ಪನ್ಪೆ ನಿಕ್ಲೆಗ್, ಅಂಚೆನೆ ಮಲ್ತುದು ಕೊರಿಯರ್ಂದಾಂಡ ಖಂಡಿತ ಡೇಟ್ದ ಬಂಜಿ ಬೇನೆ ಇಪ್ಪುಜಿ. ದಾಯೆ ಪಂಡ ಎನ್ನ ಮಗಲ್ನ ನಿಂಗೆ ಗೊತ್ತುಂಡು. ಅಲೆ ಬಂಜಿ ಬೇನೆ ಅಂದ್ ಪಂಡ ಅಲೆಗ್ ತಡೆಯರನೆ ತೀರುಜಿ. ಏತೋ ವರ್ಸೊರ್ದಿಂಚಿ ಪಾಪ, ಎಲ್ಲಿರ್ದಿಂಚಿ ಪಂಡ ಒಂಜಿತ್ತೆ ಒಂಜಿ ಆಲೊಂಜಿ 5-6 ವರ್ಸರ್ದಿಂಚಿ ಈ ಡೇಟ್ದ ಬಂಜಿ ಬೇನೆಡ್ ಪಾಪ ಪೊರೆಲೊಂದಿತ್ತೋಲು. ಪಂಡ ಆರ್ ಕೈನ್ ಪೂರ ಅಂಚೆ ಇಂಚ ಮಲ್ಪುವೊಲು ಡೇಟ್ ಆಯಿನಪ ಬಂಜಿ ಬೇನೆ ಆಂಡ. ಆಂಡ ಎಂಕ್ ಗೊತ್ತುಜ್ಜಾಂಡ್ ಉಂದು ಒಂಜಿ ಮರ್ದ್ ಇಂಚ ಇಂಚ ಮಲ್ತುದು ಕೊರ್ಂಡ ಆಪುಂಡು ಪಂಡುದು. ಎಂಕೊಂಜಿ ಎನ್ನ ಫ್ರೆಂಡೆ ಪಂಡಿನಿ, ಇಂದು ಇಂಚಿಂಚಿನ ಮರ್ದನ್ ಈರ್ ಮಲ್ತುದು ಕೊರ್ಲೆಂದ್. ಐನ್ ಯಾನ್ ನಿಕ್ಲೆಗ್ಲ ಪನ್ಪೆ ಪಂಡ. ದಾಯೆ ಪಂಡ ಯಾನ್ 2 ತಿಂಗೊಳುಡ, 2 ತಿಂಗೊಳ್ಡು ಅಲೆಗ್ ಡೇಟ್ ಆಯಿನಪಗಲ ಈ ಮರ್ದ್ ಮಲ್ತುದು ಕೊರ್ನ. ಕೊರ್ನೆಟ್ ಅಡೇಗೆ ನಿದ್ರೆಲ ಬರ್ಪುಂಡು. ಬೊಕ್ಕ ಅಡೇಗೆ ಜೆಪ್ಪುವೊಲು. ಅಡೇಗೆ ಎಡ್ಡೆ ಆಪುಂಡು, ನಿದ್ರೆ ಬರ್ಪುಂಡು, ಒಂಚೂರು ಜೆಪ್ಪುವೊಲು ಪೂರ. ಅಂಚಾದ್ ಪುನಃ ಸುಮಾರ್ಲ ಆತುಂಡು. ಉಂದು ಆರು ಪಂಡ ಸುಮಾರು ಜನಕ್ಕೆ ಪಂಡೇರಿಗೆ ಆರು ಈ ಮರ್ದ್. ಅಂಚಾದ್ ಇಪ್ಪುನಗ ಮಲ್ತ್ ಕೊರ್ನೆಟ್ ಸುಮಾರು ಜನಕ್ಕೆ ಪೊಂಜೋಕ್ಲೆಗ್ ಗುಣ ಆತುಂಡ್ಗೆ. ಪೊಂಜೋಕ್ಲೆಗ್ ಇಂದತ್ ಪೊಂಜೋನಕ್ಲೆಲ ಡೇಟ್ದಂತು ಬಂಜಿ ಬೇನೆ ಇಪ್ಪುಂಡೆ. ಏತ್ ರಡ್ಡ್ ಮೂಜಿ ಪೆದ್ದುಂಡಲ, ರಡ್ಡ್ ಮೂಜಿ ಏರ್ಲ ಪೆದ್ದುಜೆರ್, ರಡ್ಡೆಡು ಇಜ್ಜಿಂಡ ಒಂಜಿ. ಇತ್ತೆ ರಡ್ಡ್ ಮೂಜಿ ಪೆದ್ದುನಕುಲು ಮುಸ್ಲಿಮ್ಸ್ನಕಲ್ಲ, ಕಿರ್ಸಂದಕಲ್ಲ ಅಲ್ಲ ಉಪ್ಪೇರು, ಹಿಂದುಲೆಡ್ ಉಪ್ಪುಜೆರ್ ಬುಡ್ಲೆ. ಅಂಚ ಅಕ್ಲೆಗ್ ಒಂಜಿ ಜೋಕುಲು ಬೋಡು ಉಂದು ಒಂಜಿ ಮೋಕೆ ಉಂಡು ಜೋಕುಲ್ಡ. ಎಂಚಾಂಡಲ ಅಕ್ ಸಾಂಕುವೆರ್ ಅಂಚ. ನಮಕ್ ನಮ್ಮ ಹಿಂದುಲೆಡ್ ಮೂಜಿ ಪೆದ್ದುನ್ ಬುಡಿ, ಅಕಲ್ಲು ತೂಲೆ. ಹಿಂದುಲು, ಮುಸ್ಲಿಮ್ಸ್ನಕಲ್ಲ, ಕಿರ್ಸಂದಕಲ್ಲ ಅಕ್ಲೆಗ್ ನಿರಗರೆಟ್ ಒಂಜಿ ಪೊಂಜೋಕ್ಲೆ ಮದ್ಮೆ ಆಪುಂಡಲ್ಲ. ಈ ಪಿದಯೂರುಡು ಪೂರ ಇತ್ತಿನಕಲ್ಡ ಕಾಸು ಒಟ್ಟುಗು ಮಲ್ತುದು ಅಕ್ಲೆಗ್ ಕೊರ್ಪೆರ್. ಕಿರ್ಸಂದಕಲ್ಲ ಅಂಚೆನೆ, ಬೊಕ್ಕ ಮುಸ್ಲಿಮ್ಸ್ ಅಕಲ್ಲ ಅಂಚೆನೆ. ನಮ್ಮೆಟ್ ಅಂಚಾತ್. ಒಂಜೊಲಗು ಪೊದ್ದು ಫಿಕ್ಸ್ ಆದ್ ಮದ್ಮೆ ಆಂಡ ಐನ್ ತಪ್ಪಾವುನ ಎಂಚ, ಫಿಕ್ಸ್ ಆದಿತ್ತಂಡ ತಪ್ಪಾವುನ ಎಂಚ ಅಂದ್ ತೂಪುನಕುಲು ಮಸ್ತ್ ಜನ ಉಲ್ಲೆರ್ ಅಂಚ. ಐಟ್ ಅಕುಲು ಎಡ್ಡೆ, ಅಕುಲು ಒಗ್ಗಟ್ಟು ಉಲ್ಲೆರ್, ಎಡ್ಡೆ ಮಸ್ತ್. ಅಂಚ ಪನ್ಪುನಿ ಯಾನ್. ಬೊಕ್ಕ ಯಾನ್ ಉಂದು ಒಂಜಿ ಮರ್ದ್ ಮಲ್ಪುವೆ, ತೂಲೆ ನಿಕುಲು. ಡೇಟ್ ಆನಗ ನಮ ಇತ್ತೆ ಐನ್ ಎಂಚ ಪರ್ಪುನೆ ಎಂಚ ಅಂದ್ ಪನ್ಪೆ. ಕಾಂಡೆಲ ಬಯ್ಯಾಡ್ಲ 3 ದಿನ ಪರೋಡು, ಕಾಂಡೆ ಬಯ್ಯಾಡ್. ಬೊಕ್ಕ ಡೇಟ್ ಆಪುನೆಕ್ ದುಂಬೆ ಸಾಲೆ ಕಾಲೇಜಿಗೆ ಪೋಪುನ ಜೋಕುಲೆಗ್ ಡೇಟ್ ಎಲ್ಲ ಎಲ್ಲ ಅಂಜಿ ಡೇಟ್ ಆಪುನಂಡ ಇನಿಯೇ ಮಲ್ತುದು ಕೊರಿಯಡ್ಡಲ ಎಡ್ಡೆ, ಮಸ್ತ್ ಬಾರಿ ಎಡ್ಡೆ ಅವು. ಇಜ್ಜಿಂದಂಡ ಡೇಟ್ ಆಯಿನ ಅಪಗನೆ ಕೊರಿಯಡ್ಡಲ ಎಡ್ಡೆ, ಅವು ತೊಂದರೆ ಇಜ್ಜಿ. ಅಂಚ ಬರ್ಲೆ ನಮ್ಮ ಐನ್ ಈ ವಿಡಿಯೋ ಮಸ್ತ್ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್. ಮಸ್ತ್ ಜನ ಕಡಪುರ್ಲೆ. ಉಂದು ಮರ್ದ್ ಎಂಚ ಮಲ್ಪುನಂದು ಯಾನ್ ನಿಕ್ಲೆ ಪನ್ಪೆ, ಬಲ್ಲೆ ಪೋಯಿ ಫ್ರೆಂಡ್ಸ್. ತೂಲೆ ಫ್ರೆಂಡ್ಸ್, ಒಂಜಿ ಪುಂಡಿ ನಮನ ಪುಂಡಿದಲ ಒಂಜಿ ಪುಂಡಿ ಕಜ್ಜಾಯ ಅರಿ ಒಂಜಿ ಪುಂಡಿ ಅವು. ದಾದಬ್ಬೆ ರೂಬಿ ಎಂಕಲ ಬಾ ನಮನ ತೂವೊಂದುಲ್ಲೆ ಬಾರಿ ಒಂಜಿ ಪುಂಡಿ ಆವು. ಐಡ್ದ್ ಬೊಕ್ಕ ದಾಸಿಮಿ ತೂಲೆ, ಸಾಸಿವೆ ಉಂದುಲ ಅಂಚೆನೆ. ಉಂದು ಒಂಜಿ ಚೌಂಟಂಡ ಒಂಜಿ ಮೂಜಿ ಚೌಂಟು ಪಾಡ್ಲೆ. ಮೂಜಿ ಲೋಟೆ ನೀರಿಗೆ ಮೂಜಿ ಚಮಚ. ಇಜ್ಜಿಂದಂಡ ನಮಕ್ ಇಂಚೆನೆ ಪಾಡ್ರೆ ಆಪುಂಡು ಇಂಚ. ದುಂಬ ನಮಂದು ಅರಿ ಪಾಡುಗ. ಕಜೆ ಅರಿ ಎಡ್ಡೆ. ಕಜೆ ಅರಿ ಇಜ್ಜಿಂಡ ನಮ ಕಟ್ಟ ಸಾ ಕಟ್ ಸಾಂಬಾರು ಅರಿ ತಿಕ್ಕುಂಡತೆ, ಅವು ಆವೊಡು. ಪಂಡ ರೇಸನ್ದ ಅರಿ ಒಂಜಿ ಬಗೆ ಪಾಡೊಚ್ಚಿ. ಬೊಕ್ಕ ಬೊಲಂತೆ ಅರಿಲ ಬೊಡ್ಚಿ, ಬೊಲಂತೆ ಅರಿಲ ಪಾಡ್ರೆ ಬರಲಿ. ಉಂದು ಸೋಕು ಉಂದು ಉಂದು ಸರಿ ಪೊದ್ಪೊಡು ನೆನ್ನ. ಬೊಕ್ಕ ನಿಕುಲು ಒಂಜಿ ಮರ್ದ್ ಮಲ್ಪುನಗ ನಮ ಇತ್ತೆ ಯಾನ್ ಪುದರ್ ಪನ್ಪೆ, ದಾಯೆ ಪಂಡ ಇತ್ತೆದಲ್ಲ ಉಂದು ಮರ್ದ್ ಕೊರಿಯರತ್ತ್. ನಮ ಮರ್ದ್ ಮಲ್ಪುನಗ ಇಂಚಿನಲ ಮರ್ದ್ ನಮ ಮಲ್ತ್ ಜೋಕ್ಲೆ ಕೊರ್ಪುನಾಡ್, ಜೋಕ್ಲೆ ಚಿನ್ನೆದ ಮಾತ್ರೆ, ಸೋಂಕುದ ಮಾತ್ರೆ ಪೂರ ಕೊರ್ನಗ ಪುದರ್ ಪಂಡುದು ಕೊರ್ರೆ ಬಲ್ಲಿ. ತೂಲೆ ಇಂಚ ಆವೊಡು. ಇಂಚ ಸೋಕು ನೆನ್ ಅರಿ ಪೊದ್ಪೊಡು ಸೋಕು. ಅಲ್ಲೆ ತೂಲೆ, ಪೂರ ಕುರ್ಂದು ಆರೆ ಬಲ್ಲಿ ಅವು, ಒಂತೆ ಇಪ್ಪಡ್ ಅಂಚೆನೆ. ಈ ತಾವೊಂದು ಬನ್ನಗ ದಾಸಿಮಿ ಪಾಡೊಡು. ಈ ದಾಸಿಮಿಲ ನೆಕ್ಕೆ ಪಾಡುಗ. ತೂಲೆ ಫ್ರೆಂಡ್ಸ್, ಯಾನ್ ಉಂದು ಒಟ್ಟಿಗೆ ಪೊತ್ತುದು ಉಂದು ಫ್ರೈ ಆದ್ ಒಂಜಿ 10 ನಿಮಿಷ ಬುಡೋಡು. ದಾಯೆ ಗೊತ್ತುಂಡೆ? ಅವು ಕೂಡ ನಮಕ್ ಪೊಡಿ ಮಲ್ಪುನಗ ಅವು ಅಪಗ ಉಂದು ಅರತ್ತು ದಿಪ್ಪೊಡು. ಅರತ್ತು ದಿಪ್ಪುನಗ ನಮ ಏನು ಪೊಡಿ ಮಲ್ತುಂಡಾಂಡ್, ಐಟೆ ಪೊಡಿ ಮಲ್ತುಂಡಾಂಡ್. ಐಕ್ ಏತ್ ಗ್ಲಾಸ್ ನೀರು ಮೈಪೊಡು ದಾದಂದ್ ಯಾನ್ ಪನ್ಪೆ ನಿಕ್ಲೆ. ಬಾರಿ ಎಡ್ಡೆ ಫ್ರೆಂಡ್ಸ್, ಮಸ್ತ್ ಎಡ್ಡೆ. ನಿಕ್ಲು ಒರ ಮಲ್ತ್ ತೂಲೆ. ಕಾಲೇಜಿಗ್ ಬೊಕ್ಕ ಶಾಲೆ ಪೂರ ಪೋನಗ ಈ ಮರ್ದನ್ ಕೊರ್ದು ತೂಲೆ ನಿಕುಲು. ಕೈಕಾರ್ ಪಂಡ ನಮಕ್ ಹೆಚ್ಚಾದ್ ಉಂದು ಡೇಟ್ದ ಬಂಜುವೆನ್ ಎಂಚ ಪಂಡ ಜಾಸ್ತಿ ಆದ್ ಗ್ಯಾಸ್ಟ್ರಿಕ್ ಆಪುನ್ಗೆ. ಗ್ಯಾಸ್ಟ್ರಿಕ್ ನಮಕ್ ಒರನೆ ಅವು ಮೀಡ್ದು ಪೋನಾಗ ಗ್ಯಾಸ್ಟ್ರಿಕ್ ಜಾಸ್ತಿ ಬಂಜುವೆನ್ ಆಪುನ್ಗೆ ನಮಕ್ ಹೆಚ್ಚಾದ್. ಅಂಚಾಗೆ ಕುಚನ ಅಂಚಾದ್ ನಮಕ್ ಅಂಚ ಬಂಜುವೆನ್ ಆಪುನು. ಐಕೋಸ್ಕರ ಈ ದಾಸಿಮಿ ನಮ ಐಕ್ ಪಾಡ್ನು. ಬೊಕ್ಕ ಅರಿ ಬಾರಿ ಎಡ್ಡೆಗೆ, ಬಂಜಿ ಬೇನೆಗ್ ಪೂರ ಬಾರಿ ಎಡ್ಡೆಗೆ. ಐಕೋಸ್ಕರ ಅರಿ ಪಾಡ್ನು. ಎಂಕ್ ಎನ್ನ ಮಗಲೆಗ್ 2 ತಿಂಗೊಲ್ದು ಬೊಕ್ಕ ಬಂಜಿ ಬೇನೆ ಇಜ್ಜಿ. ಬೊಕ್ಕ ಒಂಜಿ ಫ್ರೆಂಡ್ಸ್, ಎಂಚಿನ ಪಂಡ ಮಾತ್ರೆ ದೆತೊಂಡ್ರೆ ಬಲ್ಲಿ ಬಂಜಿ ಬೇನೆಗ್. ಹೆಚ್ಚಾದ್ ಕಾಲೇಜ್ ಶಾಲೆ ಪೋನಾಗ ಮಾತ್ರೆ ನಿಕುಲು ಕೊರ್ಪಾರ್, ಇಜ್ಜಿಂಡ ಜೋಕುಲೆ ದೆತೊನ್ಬೆರ್ ಮಾತ್ರೆ. ಮೆಡಿಕಲ್ ಮಾತ್ರೆ ತಿಕ್ಕುನು, ದೆತೊಂಡ್ರೆ ಬಲ್ಲಿ. ಅವು ಮಾತ್ರೆ ದೆತೊಂಡ ಬೊಕ್ಕ ಜೋಕುಲು ಆಪುನೆಕ್ ಮಸ್ತ್ ಪ್ರಾಬ್ಲಮ್ ಉಂಡು. ಐಕೋಸ್ಕರ ಪನ್ಪೆ. ಇಂಚ ಮಲ್ತದ್ದು ಬೊಕ್ಕಲ ನೆಕ್ಕೊಂದು ಚೀಪೆ ಬೆಲ್ಲ ಪಾಡ್ಲೆ. ಕಪ್ಪು ಬೆಲ್ಲ ತಿಕ್ಕುಂಡು, ಕಪ್ಪು ಬೆಲ್ಲ ಪಾಡ್ದು ಜೋಕುಲೆ ಕೊರ್ಲೆ, ಖಂಡಿತವಾದ್ಲ ಪರ್ಪೇರು. ಎನ್ನ ಮಗಲೆಗ್ ಒವ್ಲ ಒಂಜಿ ಎಡ್ಡೆ ಆಪುಜಿ. ಜೀರಿಗೆದ ಕಷಾಯ ಒವು ಮಲ್ತುಂಡಲ ಅಲೆಗ್ ಒಂಜಿ ತರ. ಈ ಡೇಟ್ ದಪಗ ಒಂಜಿ ತರ ನಮಕ್ ಬಂಜಿ ಮಕ್ತಾರ್ ಲೆಕ್ಕ ಪೂರ ಆಪುಂಡು, ಎಡ್ಡೆ ಆಪುಜಲೆ ಪರ್ರೆ. ಈ ಮರ್ದ್ ಉಂಡತೆ, ಬಂಜಿ ಮಕ್ತಾರ್ನಲಜ್ಜಿ ದಾಲ ಇಜ್ಜಿ. ಪರ್ಕ ಪರ್ಕಂದೆ ಆಪುಂಡು ಪನ್ಪೊಲು ಆಲ್. ನೆನ್ ಪರ್ಕಂದೆ ಆಪುಂಡು, ದಾಲ ಪ್ರಾಬ್ಲಮ್ ಇಜ್ಜಿ ನೆಟ್. ದಾಸೆಮಿ ಮಸ್ತ್ ಪಾಡಿಯನ ಅಂಚ ಇಂಚ ದಾಲ ಪ್ರಾಬ್ಲಮ್ ಇಜ್ಜಿ. ನೆನ್ ಮಲ್ತುದು ಪರೊಲಿ, ತೊಂದರೆ ಇಜ್ಜಿ. ತೂಲೆ, ನನ ಪೊಡಿ ಮಲ್ಪುಗ. ಮಸ್ತ್ ಸಣ್ಣ ಪೊಡಿ ಮಲ್ಪುಗ ನೆನ್ನ. ಇಂಚೆನೆ ಪೊಡಿ ಮಲ್ತುಂಡ ಆಪುಂಡು. ಐತೆ ಪೊಡಿ ಮಲ್ಪುಗ. ಐಕಂದಾಲ ಬೇತೆನೆ ಮಿಕ್ಸಿಡ್ ಮಾತ್ರ ಪಾಡೊಚ್ಚಿ. ಮಿಕ್ಸಿಡ್ ಪಾಡ್ದು ಪೊಡಿ ಮಲ್ಪರೆ ಪೂರ ಬಲ್ಲಿ. ಐಕ್ ಕರ್ಬದ ಬನಲೆನೆ ದೀಂಡ ಎಡ್ಡೆ, ಬೇತೆಲ ಎಡ್ಡೆ. ದಾಲ ಮಸ್ತ್ ಎಲ್ಮಿಂದ ಬನಲೆಡ್ಲ ಮಲ್ಪೊಲಿ, ದಾಲ ತೊಂದರೆ ಇಜ್ಜಿ. ಒಂಚೂರು ಅಡೇಗೆ ಒಂಚೂರು ಪೊಡಿ ಮಲ್ತುಂಡ ಆಂಡ್. ತೂಲೆ, ಮಸ್ತ್ ಪೊಡಿ ಆಂಡ್ ತೂಲೆ. ಈತ್ ಪೊಡಿ ಆಂಡ ಯಾವುಂಡು. ನೆಟ್ಟೆ ನಿಕುಲು ಉಂದು ಮಲ್ಪೊಲಿ ನೆಟ್ಟೆಂದುಲ ಬೊಕ್ಕ ಪಂಡ ನಮ್ಮ ಮೂಜಿ ದಿನ ಮಲ್ಪೊಡುಂಡ ಒಂತೊಂತೆ ಮಸ್ತ್ ಪಾಡ್ಲೆ ನಿಕುಲು ಒಂತೆ ಪಂಡ ಒಂಜಿ ರಡ್ಡ್ ಪುಂಡಿದಾತ್ ಪಾಡ್ಲೆ ಮೂಜಿ ದಿನೊಕು ಕೊರೊಡುಂದಾಂಡ ಐಟ್ ಒಂಜಿ ಪಂಡ ಒಂತೆ ದೆತ್ತುದೀಲೆ ಮನದಾನಿಗ್ ಆಪುಂಡು ಪೊಡಿ ದೆತ್ತುದೀಲೆ ಬೊಕ್ಕ ಕಷಾಯ ಮಲ್ತುದು ರಡ್ಡ್ ಮೂಜಿ ದಿನ ದೀದ್ ಕೊರೊಚ್ಚಿ ಪೊಡಿ ಒಂತೆ ದೆತ್ತು ದೀದ್ ಒಂಜಿ ಕಾಲ್ ಕೊಂಡೆ ಪರ್ಂಡೆ ಅವು ಹೆಚ್ಚ ಪರ್ರೆಜ್ಜಿ ಕಾಲೇ ಕೊಂಡೆ ರಡ್ಡ್ ಸರ್ತಿಗ್ ಒಂಜಿ ಒಂಜೇ ದಿನ ಮಲ್ಪೊಲಿ ಒಂಜರೆ ಗ್ಲಾಸ್ ಮಲ್ತುಂಡ ಒಂಜಿ ಮುಕ್ಕಾಲು ಲೋಟ ಆಂಡ ಐನ್ ಸರಿ ಪಾಲ್ ಮಲ್ತುದು ಪರ್ರೆ ಕೊರಿಯಡ್ಡ ಆಂಡ್ ಈತ್ ಒಂಜಿ ಅಂಗೈ ಒಂಜಿ ಮುಷ್ಟಿದಾತ್ ಈತ್ ಒಂಜಿ ಮುಷ್ಟಿದಾತ್ ಒಂಜಾರು ಲೋಟ ನೀರು ಕೊದ್ದಿ ಕೊದ್ದಿದ್ ಅವು ಒಂಜಿ ಮುಕ್ಕಾಲು ಲೋಟ ಆವೊಡು ಐನ್ ಸರಿ ಪಾಲ್ ಮಲ್ತುದು ಕೊರಿಯಡ್ಡಲ ಯಾವುಂಡು ತೂಲೆ ಈತ್ ದೆತ್ತುಲ ದೀವೊಲಿ ಮನದಾನಿಗ್ ಇಜ್ಜಿಂಡ ಐರ್ದ್ ಎಚ್ಚಲ ದೆತ್ತ್ ದೀವೊಲಿ ನಿಕಲೆಗ್ ನಮ ನನ ನೆನ್ನ್ ನೆಕ್ಕ್ ಮೂಜಿ ಗ್ಲಾಸ್ ನೀರು ಮೈಪುಗ ಯಾನ್ ಮೂಜಿ ಗ್ಲಾಸ್ ನೀರು ಮೈತೊಂದುಲ್ಲೆ ತೂಲೆ ಮೂಜಿ ಗ್ಲಾಸ್ ನೀರು ಮೈಪುಗ ಐಟೆ ವಾ ಒಯ್ಟ್ ಮಲ್ತಾರ್ ತೂಲೆ ಪೊಡಿ ಮಲ್ತಾರ್ ತೂಲೆ ಐಟೆ ನೆನ್ನ್ ಬೆಚ್ಚ ಮಲ್ ಕೊದ್ದೆ ಆಂಡ್. ಬನಲೆಡ್ಲ ಆಪುಂಡು ಯಾನ್ ನೆಟ್ಟೆ ದೀಯೆ ಕೊದ್ಯಾರೆ ಸರಿ ಕೊದ್ಯಾಡು ಉಂದು ಮುಚ್ಚಾಲ ಮಾತ್ರ ಮುಚ್ಚೋಡು ದಾಯೆ ಪಂಡ ಐತ ಉಂದು ಒಂಥರ ಗಮ್ಮ ಕಮ್ಮೆನ ಪಾರೆ ಬಲ್ಲಿ ಪಿದಾಯಿ ಮುಚ್ಚಾಲ ಮುಚ್ಚಿಗ ಎಂಕ್ ಬಂಗುಡೆದ ಕಚ್ಪು ಮಲ್ತುದು ಒಂಜಿ ವೀಡಿಯೋ ಪಾಡ್ದೆ ಫ್ರೆಂಡ್ಸ್ ಐಟ್ ಕರಂಡೆ ಪುಲ್ಲಿಂದು ಪಂತೆ ಯಾನ್ ಸಾರಿ ಕರಂಡೆ ಪುಲ್ಲಿಂದು ಪಂತೆ ಅಂದು ಜಾರಿಗೆ ಕಾಯಿ ಅವು ಕರಂಡೆ ಪುಲ್ಲಿ ಅತ್ತು ಜಾರಿಗೆ ಪುಲ್ಲಿ ಅವು ಅಂದ್ ಸರಿ ಸುಮಾರು ಜನ ಕಮೆಂಟ್ ಮಲ್ದಾರ್ ಕರಂಡೆ ಪುಲ್ಲಿ ಅತ್ತು ಜಾರಿಗೆ ಪುಲ್ಲಿಂದು ಜಾರಿಗೆದ ಕಾಯಿ ಈತ್ ಮಲ್ಲ ತಿಕ್ಕುಂಡು ಐನ್ ಐತ ಬಿತ್ತು ದೆತ್ತುದು ಉಂಗಾರೆ ದೀವೊಡು ಗೊತ್ತಿತ್ತು ಎಂಕ್ ಆಂಡಲ ನಿಕುಲು ಏರಂಡಲ ಕಮೆಂಟ್ ಮಲ್ಪುವರ ತೂಕಂದು ಯಾನ್ ಕರಂಡೆ ಪುಲ್ಲಿಂದು ಪಂತುನ ಒಂಚೂರು ಕಂಪಿ ಸಾಂಡ್ ಎಂಕ್ ಒಂಚೂರು ಪುದರ್ ಒಂಚೂರು ಮಿಸ್ ಆದ್ ನೆಂಪು ಒರಿಜಿ ಎಂಕ್ ಆಂಡಲ ಅತ್ತ ಅಂದ್ ಅಂದ್ ಆಂಡಲ ನಿಕುಲೆಗ್ ಗೊತ್ತಿತ್ತು ನಕುಲು ಕಮೆಂಟ್ ಮಲ್ಪುವರ್ ಪಂಡುದು ಬೊಕ್ಕ ಯಾನ್ ವೀಡಿಯೋ ಪಾಡಿ ಬೊಕ್ಕ ಎಂಕ್ ಗೊತ್ತಾಂಡ್ ಉಂದು ಜಾರಿಗೆ ಕಾಯಿ ಇಂದ್ ಪಂಡ ಎನ್ನ ಚಿಕ್ಕಮ್ಮನ ಮಗಲ್ನ ಇಲ್ಲ್ ನೆಟೇನೆ ಮೆಗ್ದಿನ ಎನ್ನ ಅಲ್ಪ ಅಕ್ಲ್ನ ತೋಟದ ಬರೀಟೇ ಅವು ಮರ ಉಂಡು ಅವು ನನ ಕಾಯಿ ಆಪುಂಡ ಇತ್ತ ಉಂಡ ಮರ ಉಂಡು ಕಾಯಿ ಆಪುಂಡ ಇತ್ತೆ ಆಪುನ ಏಪ ಆಪುಂಡು ಗೊತ್ತುಜ್ಜಿ ಎಂಕ್ ಅಂಚ ಕಮೆಂಟ್ ಪಾಡ್ದಾರ್ thanks ನಿಕ್ಲೆಗ್ ಸರಿ ಜಾರಿಗೆ ಗೊತ್ತುಪ್ಪೊಡು ಕೆಲವುದಕ್ಲೆಗ್ ನನ ನನ ಜೋಕ್ಲೆಗ್ ಉಂದು ನಮಕ್ ಪುನರ್ ಪುಲ್ಲಿ ಜಾರಿಗೆ ಪುಲ್ಲಿ ಉಂದು ಪೂರ ಎಂಚಿನ ಪಂಡದ್ ಗೊತ್ತಿಪ್ಪಂದ್ ಮಾತೆರೆಗ್ ಗೊತ್ತಿಪ್ಪೊಡು ಐನ್ ಪೂರ ಆ ವೀಡಿಯೋ ನಿಕುಲು ಜೋಕ್ಲೆಗ್ ತೋಜಿಪಾಯೆರ್ಡಲ ಎಡ್ಡೆ ಅಂದು ಜಾರಿಗೆ ಉಂದು ಕಾಯಿ ನೆನ್ನ್ ಉನ್ಗಾವೊಡು ಎಸಲ್ ದೆತ್ತುದು ಪಂಡುದು ವೀಡಿಯೋ ತೋಜಿಪಾಯೆರ್ಡಲ ಆಪುಂಡು ದೂರ ದೂರ ಇತ್ತಿನಕ್ಲು ಅಲ್ಲಿಲ್ಲಡ್ ಇತ್ತಿನಕ್ಲೆಗ್ ಮರತ್ತ ಗುರ್ತ ಮಲ್ಪೊಡು ಜೋಕ್ಲೆಗ್ ನಮ ಉಂದೊಂಜಿ ಕಾಯಿ ತಿನ್ಪುನ ಪಂಡುದು ದುಂಬುದಕ್ಲು ನಮ ನಮ್ಮಲ ಅಂಚೆನೆ ಗುರ್ತ ಮಲ್ತುದನತ ಅಂಚ ಗುರ್ತ ಮಲ್ತುಂಡ ಎಡ್ಡೆ ಅಂಚೆನೆ ಮರ್ದ್ ಆವೊಂದು ಬತ್ತುಂಡು ಒಂತೆ ಬೆಲ್ಲ ಪಾಡುಗ ಮಸ್ತ್ ಕಡಪುರ್ಲೆ ಫ್ರೆಂಡ್ಸ್ ಈ ವೀಡಿಯೋ ನಿಕುಲು ಆಯಿನಾತ್ ಶೇರ್ ಮಲ್ಪುಲೆ ಏತ್ ತೀರ್ಂಡ್ ಆತ್ ಶೇರ್ ಮಲ್ಪುಲೆ ಮರ್ದದ ವೀಡಿಯೋ ಪೊಕ್ಕಡೆ ಪೊಕ್ಕಡೆ ವೀಡಿಯೋ ಅತ್ತ್ ಮಾತ್ರೆ ಒಂತೆ ಮೆಡಿಕಲ್ ಇರ್ದ ಆಸ್ಪತ್ರೆ ಇರ್ದ ಮಾತ್ರೆ ಒಂತೆ ದೆತೊನ್ನೆನ್ ಕಮ್ಮಿ ಮಲ್ಪುಲೆ ಜೋಕ್ಲೆಗ್ ಪೂರ ಮಾತ್ರೆ ಕೊರೊಚ್ಚಿ ಜೋಕ್ಲು ಆವರೆಗ್ ಬಾರಿ ಬೊಕ್ಕ ಬಂಗ ನಮಕ್ ನಮ ಇತ್ತೆ ಜೋಕ್ಲೆಗ್ ಮಾತ್ರೆ ಕೊರಿಯಂಡ ಏಪಲ ಡೇಟ್ ಆನಗ ಮಾತ್ರೆ ಕೊರ್ರೆನೇ ಬಲ್ಲಿ ಅವು ಅಂದು ಬೊಕ್ಕೊಂಜಿ ಕುಡೊಂಜಿ ನಮಕ್ಲ ಎಲ್ಲಿ ಇಪ್ಪುನಗ ಅಮ್ಮ ಎಂಕ್ಲ ಬಂಜಿ ಬೇನೆ ಇತ್ತುಂಡು ಎಂಕ್ ಕೈಕಾರ್ ಕುತ್ತುನ ಮಸ್ತ್ ಇತ್ತುಂಡು ಆಂಡ ಅಮ್ಮ ತಾಲಿ ತಪ್ಪುಂದು ಒಂಜಿ ಉಂಡು ಐನ್ ಬೊಕ್ಕ ಮಾತ ಕೊಡಿ ಬೊಕ್ಕ ಮೆತ್ತೆದ ಕಷಾಯ ಅವು ಉಂದು ಪೂರ ಕೊರೊಂತೆರತ್ತಂದೆ ಮಾತ್ರೆ ಪೂರ ಕಂತ್ ಕೊರೊಂದಿಜ್ಜಂದೆ ದಾಯೆ ಪಂಡ ದುಂಬುದಕ್ಲೆಗ್ ಮರ್ದಿಗೆ ಪೋವೊಂದಿಜ್ಜಾಂಡ್ ಓಲ ಒಂಜಿ ಆಸ್ಪತ್ರೆ ಇತ್ತುಂಡು ಇತ್ತೆ ಅಜ್ಜುಗ್ ಒಂಜಿ ಮೆಡಿಕಲ್ಲ ಆಸ್ಪತ್ರೆ ಅಲ ಆತುಂಡು ಉಂದು ದುಂಬು ಅಂಚ ಇಜ್ಜತೆ ಅಂಚ ಮಾತ್ರೆ ಕಂತ್ ಕೊರ್ರೆಲ ನಮಡ ಕಾಸುಲ ಇಜ್ಜೆ ಬಾರಿ ಬಂಗೋಡು ದಿನ ಪೋವೊಂದಿತ್ತುನತ ದುಂಬು ಅಲ್ಲಿದಾನೆ ಮರ್ದ್ ಜ್ವರ ಬತ್ತುಂಡೋಲ ಜೋರಾಂಡ ಮರ್ದ್ ಕೋಲೆ ತೊಂದು ಪೋಪೆದೆರ್ ಇಜ್ಜಿಂಡ ಅಲ್ಲಿದನೆ ಐತ ಕಷಾಯ ಅವು ಉಂದು ಪೂರ ದೀದ್ ಪರ್ದ್ ಇತ್ತೆಲ ದುಂಬುದ ಅಜ್ಜಿ ಅಜ್ಜೆರ್ನಕ್ಲು ಉಲ್ಲೆರ್ ನಮ್ಮ ಇತ್ತೊಂಜಿ 50 ವರ್ಷ ಆನಗನೆ ಸೈಪೇರು ಐಕ್ ಬನ್ಯಾನ್ ಏಪಲ ಆಯ್ನಾತ್ ಅಲ್ಲಿದ ಮರ್ದ್ ಮಲ್ಪರ ಟ್ರೈ ಮಲ್ಪುಲೆ ಆಯ್ನಾತ್ ಮಾತ್ರೆ ಒಂತೆ ದೆತೊನ್ನೊಂತೆ ಕಮ್ಮಿ ಮಲ್ಪುಲೆ ಆಯ್ನಾತ್ ಕಮ್ಮಿ ಮಲ್ಪುಲೆ ತೀರ್ನಾತ್ ನಮ್ಮ ಅಲ್ಲಿದ ಮರ್ದ್ ಮಾತ ಮಲ್ತಂಡ ಎಡ್ಡೆ ಒಂಜಿ ಕೆಬಿ ಬೇನೆ ಅಂಡಲ ಆಸ್ಪತ್ರೆಗೆ ಪೋಪುನು ಒಂಜಿ ಬಂಜಿ ಬೇನೆ ಇಂಚಾಂಡ ತುಲೆ ಬಂಜಿ ಬೇನೆ ಅದು ನಮಕ್ ಪಿದಯ ಬಾರೆ ಶುರು ಆಪುಂಡು ಐಕ್ ಭಕ್ತ ಆಸ್ಪತ್ರೆಗೆ ಬಲ್ತುಂಡು ಐಕ್ ಆಸ್ಪತ್ರೆಗೆ ಪೋರ್ಚಿ ನಿಕುಲು ನಿಜವಾದಲ ಬಂಜಿ ಬೇನೆ ಪಿದಯ ಪೋಪುನಕುಲು ಏತೋ ಜನ ಡಾಕ್ಟ್ನಡೆ ಯಾನ್ ಪೋದಿಪ್ಪೆ ಎಂಕ್ ಪೆಸರ್ದ ಮಾತ್ರೆಗ ನನ್ನ ಕನಾರೆ ಪೋನಾಗ ಒಂಜಿ ಪೊಂಜೋ ಕುಲೋಂದುಂಡು ಮುರಾನಿ ಬಂಜಿ ಕೈದೀದ್ ಕುಲೋಂದುಂಡು ಯಾನ್ ಬಂಡಿರ್ ದಾದಾಪುನುಂದು ಬಂಜಿ ಬೇನೆಲ ಪಿದಯಿ ಪೋಪುನಲಾಗೆ ಐಕ್ ಯಾನ್ ಬಂಡೆ ಬಂಜಿ ಬೇನೆಲ ಪಿದಯಿ ಪೋಪುನಕ್ಲ ನಿಕುಲು ಮರ್ದ್ ಬರ್ಪಾರ ಐರ್ದ್ ನಿಕುಲು ಒಂಜಿ ಲೋಟೆ ನೀರುಗ್ ಒಂಜಿ ಚಮಚ ಚಾತ ಪೊಡಿ ಪಾಡ್ದ್ ಐನ್ ಸರಿ ಒಂಜಿ ಲೋಟೆ ನೀರು ಅರ್ಧ ಲೋಟೆ ಆವೊಡು ಐರ್ದ್ ಬೊಕ್ಕ ಒಂಜಿ ಒಂಜಿ ಭಾಗ ಒಂಜಿ ಲಿಂಬೆ ಪುಲಿಟ್ ಒಂಜಿ ಭಾಗ ಮಾತ್ರೆ ಪುಂಟು ಚೌಲಿ ಕೊಯ್ತು ಪರಿಯರ್ನಂಡ ಬಂಜಿ ಬೇನೆ ಗುಣ ಆಪುಂಡು ಒಂಜಿ ರಡ್ಡ್ ಮೂರು ಸರ್ತಿ ಪಿದಯಿ ಪೋನಗ ಐನ್ ಪರಂಡ ಬಂಜಿ ಬೇನೆ ಗುಣ ಆಪುಂಡು ಐಕ್ಲ ಮರ್ದ್ ಕೆಲವು ಪೋಪುನು ಅವೇ ಮಲ್ಪರ್ಲ ಆಪುಜಿ ಉದಾಸೀನ ಆಪುಂಡು ಐಕ್ಲ ಭಕ್ತ ಮರ್ದ್ ಪೋಂಡ ಬೊಕ್ಕ ನಮಕ್ ಅಲ್ಲಿದ ಪೂರ ದುಂಬುದ ಪೂರ ನಮನ ಈ ಮರ್ದ್ ಅವು ಉಂದು ಪೂರ ಒರಿಯುನೆ ಇಂಚ ಪನ್ಲೆ ದುಂಬುದ ದುಂಬುದ ದಾಲ ಒರಿಯುಜಿ ಭಕ್ತ ಮರ್ದಿಗೆ ಪೋಪುನಂಡ ಅತೆ ಐಕ್ಕೋಸ್ಕರ ಪನ್ಪುನು ನಮನ ಇಲ್ಲಡ ಆಯ್ನಾತ್ ಬೊಕ್ಕ ದಾಲಿಂಬೆದ ದಾಲಿಂಬೆ ತಿಕ್ಕುಂಡತೆ ತಿನ್ಪುನ ಐನ್ ಉನ್ಗದ್ದೇಂಡ ಐತ ಕಷಾಯ ಮಲ್ತ್ ಪರ್ಂಡಲ ಟಮ್ಮ ಗುಣ ಆಪುಂಡು ಕೆಲವುದಕ್ಲೆಗ್ ಚಾತ ಆಪುಜಿಂದಂಡ ಐನ್ ಮಲ್ತ್ ಪರಿಯಡ್ಡಲ ಗುಣ ಆಪುಂಡು ಅಂಚೆನೆ ತೂಕ ನಮೊಂದು ಕೊದ್ದಿ ಒಂದು ಬತ್ತುಂಡು ತೂಕ ಎಂಚಾಂಡ್ ಅಂದ್ ತೂಲೆ ಸೋಕು ಕೊದ್ದಿಂಡು ತೂಲೆ ಮಾರಿ ಸೋಕು ಕೊದ್ದಿದ್ ಕಲ್ಲಾರ್ ತೂಲೆ ಎಂಚಾಂಡ್ ಅಂದ್ ಅಂಚೆನೆ ಈ ಅರಿತ ಗಮ್ಮ ಪನ್ಪುಂಡು ದಾಸಿಮಿಲ ಅರಿಲ ಬೊಕ್ಕ ಒಂಜಿ ನಿಕುಲು ಈ ಮರ್ದ್ ಮಲ್ಪುನಗ ಕುಡೋರ ಪನೊಂದುಲ್ಲ ಪುದರ್ ಪಂಡುದು ಮರ್ದ್ ಮಲ್ತ್ ಕೊರೊಚ್ಚಿ ನೆಕ್ಕೊಂತೆ ನನ ಬೆಲ್ಲ ಪಾಡ್ಗ ಬೆಲ್ಲ ಪಾಡ್ದು ಒಂಚೂರು ಕೊದ್ಯಾಡುಂದು ತೂಲೆ ಬೆಲ್ಲ ಈತ್ ಬೆಲ್ಲ ಪಾಡ್ಗ ನೆಕ್ ಮೂಜಿ ಗ್ಲಾಸ್ ನೀರಂಡ ಅವು ಕೊದ್ದಿದ್ ಒಂಜಾರ ಗ್ಲಾಸ್ ಆಪುನು ಈತ್ ಬೆಲ್ಲ ಪಾಡ್ಲೆ ಬೆಲ್ಲ ಪಾಡ್ದು ಮುಚ್ಚಾಲ ದೀಲೆ ತೂಲೆ ಫ್ರೆಂಡ್ಸ್ ಉಂದು ತೂಲೆ ಬೆಲ್ಲ ಪಾಡ್ದು ಐನಿ ಕೊದ್ದಿಂಡು ತೂಲೆ ನನ ನೆನ್ ಬಂದ್ ಮಲ್ಪುಗ ಚೌಲಿ ಐನ್ ಹಿಡ್ದು ಬೊಕ್ಕ ಪರ್ರೆ ಕೊರೊಡು ಯಾನ್ ಪರ್ದು ನಿಕ್ಲೆಗ್ ತೋಜಿಪಾವೆ ತೂಲೆ ಚೌಲಿ ಐನ್ ಪರ್ರೆ ಕೊರ್ಲೆ ಬೊಕ್ಕ ಒಂಜಿ ಮುಚ್ಚಾಲ ದೆತ್ತುದು ಚೌಲಿ ಮಲ್ಪೊಚ್ಚಿ ಮುಚ್ಚಾಲ ದೀಲೆ ಕಷಾಯ ಆಂಡ್ ಫ್ರೆಂಡ್ಸ್ ತೂಲೆ ಯಾನ್ ಇತ್ತೆ ಅರಿಪುವೆ ಅತ್ತಿ ಬೊಕ್ಕ ನಿಕ್ಲೆಗ್ ಯಾನ್ ತೋಜಿಪಾವೆ ತೂಲೆ ತೂಲೆ ಕಂಪ್ಲೀಟ್ ಚೌಲಿ ಆತುಂಡು ಮಸ್ತ್ ಚೌಲಿ ಆಂಡನೆ ಎಡ್ಡೆ ಉಂದು ತೂಲೆ ಅವು ಅರಿತ ಪೊಡಿ ಆತ ಅಂಚ ಮೇಲ್ಡ್ ಚೂರು ಉಂದುದುಂಡು ಕಂಪ್ಲೀಟ್ ಚೌಲಿ ಆತುಂಡು ಒಂತೆ ಮಸ್ತ್ ಚೌಲಿ ಆಂಡ ಒಂಚೂರು ಉಗುರು ಪುಲ್ಪು ಉಂಡು ಆತಿಪ್ಪೊಡು ಉಗುರು ಪುಲ್ಪುದ ಆತಿಪ್ಪೊಡು ತೂಲೆ ಮೂಜಿ ಗ್ಲಾಸ್ ದೀತೆ ಯಾನ್ ಮೂಜಿ ಗ್ಲಾಸ್ ಗ್ಲಾಸ್ಡ್ ಇತ್ತೆ ಏತಾತುಂದು ತೂಕ ಒಂಜರೆ ಗ್ಲಾಸ್ ಮುಟ್ಟ ಇಪ್ಪ ಲೆಕ್ಕೊಡು ಚೂರು ಪರತಿ ಮೂಜಿ ಗ್ಲಾಸ್ ಒಂಜೇ ಗ್ಲಾಸ್ ಆಯಿನ್ ತೂಲೆ ಒಂಜೇ ಗ್ಲಾಸ್ ಆಂಡ್ ಮಲ್ಲ ಇಜ್ಜಿ ಅರ್ಧ ಅರ್ಧ ಗ್ಲಾಸ್ ಆಪುಂಡು ಉವ್ವೆ ನಿಲೀಕ್ ಒಂಜಿ ಗ್ಲಾಸ್ ಆಂಡ್ ಅರ್ಧ ಅರ್ಧ ಗ್ಲಾಸ್ ಆಂಡ್ ನೆನ್ನುಂಡಾತೆ ಕಾಂಡೆ ಒಂಜಿ ಅರ್ಧ ಬಯ್ಯಡ್ ಅರ್ಧ ಪರೋಡು ಅರಿತ ಪೊಡಿಲ ಅರಿತಲ ಅರಿ ಪೊತ್ತುದುಲ ಬೊಕ್ಕ ದಾಸೆಮಿ ಪೊತ್ತುದುನಲ ಬೊಕ್ಕ ಬೆಲ್ಲ ಪಾಡ್ದು ಕಷಾಯ ರೆಡಿ ಉಂದು ಒಯ್ಕ್ ಪೂರ ಆಪುಂಡು ಉಂದು ಯಾನ್ ಪನ್ಪೆ ಡೇಟ್ಗ್ ಒಂಜೇ ಸಮಸ್ಯೆಗತ್ತು ತೂಲೆ ಉಂದು ಒಯ್ಕ್ ಪೂರ ಆಪುಂಡು ಉಂದು ಪನ್ಪೆ ಯಾನ್ ಡೇಟ್ಗ್ ಒಂಜೇ ಸಮಸ್ಯೆಗ್ ಉಂದು ಮರ್ದಾತು ಗ್ಯಾಸ್ಟ್ರಿಕ್ ಕೂಡ ಬಾರಿ ಎಡ್ಡೆ ಉಂದು ದಾಯ ಪಂಡ ಗ್ಯಾಸ್ಟಿಕ್ ಏರೆಗ್ ಪೂರ ಗ್ಯಾಸ್ಟಿಕ್ ಉಂಡು ತೂಲೆ ಅಕಲ್ ನೆನ್ನ್ ವಾರೊಗು ಒಂಜಿ ರಡ್ಡ್ ಸರ್ತಿ ಮಲ್ತ್ ಪರ್ಲೆ ಬಾರಿ ಎಡ್ಡೆ ಆಪುಂಡು ನೆಕ್ಕ್ ಒಂಜಿ ಚೂರು ಬೊಕ್ಕಲ ಉಂದು ಒಂಜಿ ಸೋಂಕುದ ಮಾತ್ರೆ ಪಾಡೊಡು ಏರೆ ಪಂಡ ಡೇಟುದ ಬಂಜಿ ಬೇನೆಗ್ ನೆನ್ನ್ ಮಲ್ತ್ ಪರ್ನಾಗ ಒಂಜಿ ಸೋಂಕುದ ಮಾತ್ರೆ ಪಾಡ್ಲೆ ಮಾತ್ರೆ ಮಾತ್ರೆ ಬೊಲ್ಪು ಕೊರ್ಪುನೆಗ್ ಪಾಡೊಚ್ಚಿ ಕಷಾಯಗ್ ಬೊಲ್ಪು ಕೊರ್ಪುನೆಗ್ ಪಾಡ್ರೆ ಬಲ್ಲಿ ಬಯ್ಯನಗ ನಮ ಜೋಕ್ಲೆ ಕೊರ್ನಾಗ ಮಲ್ಲಾಕ್ಲ ಏರ್ಲ ಆಪುಂಡು. ಬಾರಿ ಸೋಕ ಆಪುಂಡು ಫ್ರೆಂಡ್ಸ್ ಮಸ್ತ್ ಸೋಕ ಆಪುಂಡು. ಯಾ ಮಾತ್ರ ನರ್ಸರಿ ಅನ್ನ ಮಗಲೇ ಮಲ್ತ್ ಕೊರ್ತಾರೆ ಅಡ್ಡ ತಿಂಗೊಳ್ಡು ಆಂಡಲ ಅಲ್ ಬೊಕ್ಕಲ ಬೊಕ್ಕಲ ಕುಡಂದುವೆ ಕಷಾಯ ಮಲ್ಪುಲೇಂದ್ ಕೇಂದ್ ಪರ್ತನ್ ಫಸ್ಟ್ ಟೈಮು ಅಲ್ ಅಲ್ ಕೇಂದ್ ಪರ್ಪುಜೊಲು ಹೂ ಕಷಾಯ ಮಲ್ತ್ ಕೊರ್ಂಡಲ್ಲ ಪರ್ಪೊಲು ಪಾಪ ಆಂಡ ಕುಡ ಐನೇ ಮಲ್ಪುಲೇಂದ್ ಕೇಂದ್ ಪರ್ಪುನ ಅಲ್ ಫಸ್ಟ್ ಟೈಮ್ ಎಂಡ ಮುರನಿ ಕೇಂದ್ ಪರ್ನ್ಯಾಲ್ ಬಾರಿ ಸೋಕ ಆಪುಂಡು. ಒಂಚೂರು ಬೆಚ್ಚಲ ಪರೊಲಿ ತೊಂದರೆ ಇಜ್ಜಿ ಆಂಡ ಒಂದೊಂಚೂರು ಪುಲ್ಪಾತುಂಡು ಮುಕ್ಕಾಲು ಲೋಟ ಆತುಂಡು ಬಾರಿ ಸೋಕ ಆಪುಂಡು. ಉಂದು ತಾರಿದ ನಮ ಬೆಲ್ಲ ಮೈಪಾರೆ ಕುಲ್ಲ ಮಲ್ತ್ ದೀಪ ತೂಲೆ ನನೆಯಾರೆ ರಡ್ಡ್ ಮೂಜಿ ದಿನ ತೋಜುನೆ ಎನ್ನ ಮಾಮ ಮಲ್ತೊಂತೆರ್ ಉಂದು ಅಂಚ ಆಪುಂಡು. ಪಂಡ ದಾಸೆಮಿದ ಗಮಲ ಬೊಕ್ಕ ಅರಿತ ಪೊಡಿತ ಗಮ ಇಪ್ಪುಂಡು ತೂಲೆ ಪಂಡ ಕಮ್ಮೆನ ಪೂರ ಇಪ್ಪುಂಡು ತೂಲೆ ಕುಡ ಕಪ್ಪು ಬೆಲ್ಲ ಪಾಡ್ದೆ ತೂಲೆ ಅಂಚಾದ್ ಉಪ್ಪುನಗ ಅಂತು ವೇಸ್ಟ್ ಅಂತ ಆಪುಜಿ ಬಾರಿ ಸೋಕ ಆಪುಂಡು. ಬೊಕ್ಕಲ ಪರ್ರೆಡ್ಡೆ ಆಯಿಜಿಂಡ ಚೂರು ಮಜ್ಜಿಗೆ ಸೊಪ್ಪುದ ರಸ ಪಾಡ್ಲೆ ಮಜ್ಜಿಗೆ ಸೊಪ್ಪುದ ರಸ ಪಾಂಡ ಚೌಲಿ ಮಲ್ತ್ ಪರೊಲಿ ಉಂದು ಮಾತ್ರ ಬಂಜಿ ಬೇನೆಗ್ ಮಾತ್ರ ಮಜ್ಜಿಗೆ ಸೊಪ್ಪು ಬೊಡ್ಚಿ ಗ್ಯಾಸ್ಟಿಕ್ ನಿಕುಲು ಮಲ್ತ್ ಪರ್ಪಾರ್ಂದಾಂಡ ಮಜ್ಜಿಗೆ ಸೊಪ್ಪು ಒಂಚೂರು ಐತ ರಸ ಬೋಂಡ ಪಾಡ್ಲೆ ನಿಕುಲು ಕಮ್ಮೆನ ಅವು ಉಂದುವೇ ಕಮ್ಮೆನ ಆಪುಂಡು ಮೂಜಿ ಬಾಗೆ ಲಾಸ್ಟ್ ಮುಟ್ಟ ತೂಲೆ ಫ್ರೆಂಡ್ಸ್ ಪಕ್ಕ ಪಕ್ಕ ಕೊನವಂದೆ ಲಾಸ್ಟ್ ಮುಟ್ಟ ತೂಲೆ ಮಸ್ತ್ ಸೋಕ ಆತುಂಡು ಬಾರಿ ಸೋಕ ಆತುಂಡು. ಕಮೆಂಟ್ ಬೋಂಡ್ ಮಲ್ಪುಲೆ ನಿಕುಲು ಬಾರಿ ಸೋಕ ಆತುಂಡು. ಡೇಟುದ ಬಂಜಿ ಬೇನೆಗ್ ಬೊಕ್ಕ ಮೀರ್ದ್ ಎಚ್ಚ ಪೋಪುಜಿ ಗ್ಯಾಸ್ಟಿಕ್ ಡ್ಲ ಡೇಟುದ ಬಂಜಿ ಬೇನೆ ಆನಗ ಗ್ಯಾಸ್ಟಿಕ್ ಡ್ಲ ಬಂಜಿ ಬೇನೆ ಆಪುಂಡು. ಐಕುಂದು ದಾಸೆಮಿ ಬೊಕ್ಕ ನಮಕ್ ಅರಿತ ಪೊಡಿತ ನಮ್ಮ ಈ ಪುರಿಯಾಡ್ ಲಕ್ಕನೆಕ್ ಪೂರ ಉಂದು ಬಾರಿ ಎಡ್ಡೆ ಮರ್ದ್ ಅತ್ತುಂಡಲ ತೊಂದರೆ ಇಜ್ಜಿ. ಈ ಡೇಟ್ ಆನಗ ಪುರಿಕುಲ್ಲ ಒಂಚೂರು ಉಪದ್ರ ಮಲ್ಪುವ ಬಂಜಿದೊಲಾಯಿ ಬೊಕ್ಕ ಐಕ್ಲ ತಂಡ ಆವರೆಗ್ ಉಂದು ಮರ್ದ್ ಡೇಟುದ ಮರ್ದ್ ನೆಕ್ ಪನ್ಪುನು. ಉಂದು ನಿಕುಲು ಪುದರ್ ಪನಂದೆ ಮಲ್ತ್ ಕೊರ್ಲೆ ಜೋಕ್ಲೆಗ್ ಜೋಕುಲು ಅತ್ತುಂಡ ಮಲ್ಲಾಕ್ಲು ಏರ್ಲ ಆವು ಎಂಜಿನೆತ್ತ ಮರ್ದ್ ಎಂಜಿನ ಪೂರ ಅಂದ್ ಪಂಡ ಆ ಪೊರ್ತುಗು ನಿಕುಲು ಪುದರ್ ಪನೊಡ್ಚಿ ಬೊಕ್ಕ ಪಂಡ ಅಡ್ಡ ಆಂಡ್. ಬಾರಿ ಸೋಕಾತುಂಡು ಫ್ರೆಂಡ್ಸ್ ಮಸ್ತ್ ಸೋಕಾತುಂಡು. ಕಾಂಡೆ ಮಲ್ತುದು ಕೊರಿಯಡ್ಡ ಬಯ್ಯಾನಾಗ ಒಂಚೂರು ಕುಡ ಬೆಚ್ಚ ಮಲ್ಪುಲೆ ಚೂರು ಬೆಚ್ಚ ಮಲ್ಪುಲೆ ಅಲಕ್ಕ ಕೊದ್ಯ ಉಂದು ಇಜ್ಜಿದಾಲ ಚೌಲಿ ಪರ್ಪುನಂಡ ಚೌಲಿ ಪರ್ವಲಿ ಅಂತೂ ದಿನೋಲ ಮಲ್ಪುಲೆ ಇನಿತ್ತೆ ಎಲ್ಲೇ ಕೊರೊಚ್ಚಿ ದಾನೆ ಪಂಡ ನಮ ಅರಿ ಪಾಡುನೆರ್ದಾದ್ರ ಅವೊಂಥರ ಮಂದ ಮಂದ ಆಪುಂಡು ಯಾನ್ ದೀ ತೂತೆ ಮಂದ ಮಂದ ಆಪುಂಡು. ಬೊಕ್ಕ ಯಾನ್ ಹೆಚ್ಚಾದ್ ನೆನ್ ಈ ಮರ್ದನ್ ಅತ್ತುಂಡಲ ಯಾನ್ ಗ್ಯಾಸ್ಟಿಕ್ ಮಲ್ತ್ ಪರೊಂದಿಪ್ಪುವೆ ಏಪ ಅವ್ಲು ಮಲ್ತುದು ಪರೊಂದು ಇತ್ತೆ ಎನ್ನಾರು ಫ್ರೆಂಡ್ ಪನ್ನಿನೆರ್ದ್ ಯಾನ್ ಪರೊಂದಿತ್ತೆ ಅತ್ತುಂಡಲ. ಎನ್ನ ಮಗಲ್ ಬೆಂಗ್ಳೂರ್ಡ್ ಇತ್ತೋಲು ಯಾನ್ ಅತ್ತುಂಡಲ ನೆಂಪುಗುಲ ಎಡ್ಡೆ ಪಂಡುದು ಯಾನ್ ಗ್ಯಾಸ್ಟಿಕ್ಲ ಮಲ್ತ್ ಪರೊಂದಿತ್ತೆ. ಆಂಡ ಆಪುಂಡ ಇಜ್ಜ ತೂಕ ಪಂಡುದು ಎನ್ನ ಮಗಲೇ ಮಲ್ತ್ ಕೊರ್ನೆಟ್ ರಡ್ಡ್ ತಿಂಗೊಲ್ಲ ಕಮ್ಮಿ ಆದಿತ್ತು. ನನ ಅಲ್ ನಕ್ಕೊಲ್ಲೆರ್ ಅವ್ಲು ಅರೆಡ ನೆನ್ ಎಂಚ ಮಲ್ಪುಂದು ದಾದ ಯಾನ್ ಪನ್ಪೆ ಡೇಟುದಪಗ. ಅಲೆಗ್ ಹೆಚ್ಚಾದ್ ಬೆಂಗ್ಳೂರುಡು ಡೇಟುದ ಬಂಜಿನ ಇಪ್ಪುಜಿಗೆ ಹೆಚ್ಚಾದ್ ಫ್ರೂಟ್ಸ್ ತಿನ್ಪೊಲ ಅಲ್ ಅಂಚಾದ್ ಇಪ್ಪುಜಿ ಒಂಜೊಲಗ ಇತ್ತುಂದಾಂಡ ಯಾನ್ ಐನೆ ಮಲ್ತ್ ಕೊರ್ರೆ ಕುಡಾರ್ಡ ಪನ್ಪೆ ಪಂತೆ ಯಾನ್. ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಕ್ಲೆ ಮಸ್ತ್ ಇಷ್ಟ ಆದಿಪ್ಪುಂದು ಎನ್ನುವೆ. ಕಮೆಂಟ್ ಕೂಡ ಮಲ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ. ಫಸ್ಟ್ ಟೈಮ್ ಏರ್ ಪೂರ ನಳಿನಿ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ್ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ಬೊಕ್ಕ ಲೈಕ್ ಕೊರ್ರೆ ಮರಪೊಚ್ಚಿ. ಲೈಕ್ ಮಸ್ತ್ ಕಮ್ಮಿ ಆಪುಂಡು ಫ್ರೆಂಡ್ಸ್. ನಿಕ್ಲೆನ ಸಪೋರ್ಟ್ ಮುಖ್ಯ ಎಂಕ್ ನಿಕ್ಲೆನ ಸಪೋರ್ಟ್ ಇಜ್ಜಿಂಡ ಎಂಚ ಅಲ್ಪ ಆಪುಜಿ. ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಫ್ರೆಂಡ್ಸ್ ಏತ್ ಸಪೋರ್ಟ್ ಮಲ್ಪರೆ ಆಪುಂಡು ಆತ್ ಸಪೋರ್ಟ್ ಮಲ್ಪುಲೆ. ದುಂಬು ಎನನ್ ಇತ್ರೊರ್ತುಲ ನಿಕುಲು ಸಪೋರ್ಟ್ ಮಲ್ತೊಂದು ಬೈದಾರ್ ಒಂಜಿ ಮೂಜಿ ವರ್ಸ ಆಪುಂಡು ಮೇ ಆಜೆಕ್ಕ ದಾನ್ನ ಮೂಜಿ ವರ್ಸ ಆಪುಂಡು ಎನ್ನ ಯೂಟ್ಯೂಬ್ ಚಾನಲ್ಗ್ ಮೂಜಿ ವರ್ಸ ಆಂಡ್ ಕಂಪ್ಲೀಟ್ ಆಂಡ್. ಆಂಡ 10,000 ಮುಟ್ಟ ಜನ ಸಬ್ಸ್ಕ್ರೈಬರ್ ಆವೊಂದು ಬತ್ತೆರ್ ಎಂಕ್ 9,000 ಕಡತ್ತೇರ್ 10,000 ಆಪೇರ್ ಉಂದೆ ಲೆಕ್ಕ ಅಂಚಾದ್ ಪುನ ಮಸ್ತ್ ಖುಷಿಟ್ ಉಲ್ಲೆ ಯಾನ್. ಅಂಚ 10,000 ಆಂಡ ಒಂಜಿ ಎಂಜಿನಾಂಡಲ ಒಂಜಿ ಗಮ್ಮತ್ ಮಲ್ಪೊಡು ಉಂದು ನೆಟೇನೆ ಅಕ್ಕನ ಜೋಕ್ಲೆಗ್ ಪೂರ ದಾಯೆ ಪಂಡ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ತುದೇರ್ ಐಕ್. ಏರ್ ಪೂರ ಯೂಟ್ಯೂಬ್ ಚಾನಲ್ ಪಾಡ್ನ ಉಂತದಾರ ಪ್ಲೀಸ್ ನಿಕ್ಲು ಯೂಟ್ಯೂಬ್ ಮಲ್ಪುಲೆ ಪಾಡೊಂದಿಪ್ಪುಲೆ ಬೊಕ ಕಾಸ್ ಎಂಕ್ ನನಲ ಬೈಜ್ಜಿ. ಹೆಚ್ಚಾದ್ ಕೇನೊಂದುಪ್ಪೆರ್ ಇರೆ ಕಾಸ್ ಬೈಜ್ಜ ಕಾಸ್ ಬೈಜ್ಜ ಅಂದ್. ಕಾಸ್ ನನಲ ಬೈಜ್ಜಿ ಎಂಕ್. ಕಾಸ್ ಬತ್ತುಂಡ ಖಂಡಿತವಾದ್ಲ ಐತ ಯಾನ್ ವೀಡಿಯೋ ಮಲ್ಪೆ. ಎಂಚಿನ ಒಂಜಿ ಮಿಸ್ಟೇಕ್ ಉಂಡು ಅವು ಏತ್ ಸಮಯ ಪೋಂಡಲ ನಮನ ಯೂಟ್ಯೂಬ್ ಇತ್ತಿನ ಕಾಸ್ ಐಟೆ ಇಪ್ಪುಂಡು. ಅವು ಐಕ್ ದಾಲ ನಮ್ಮ ಪೋಡಿಯುಂದಿಜ್ಜಿ ಹೆಚ್ಚು ಹೆಚ್ಚಾನೆ ಆಪುಂಡು ತೊಂದರೆ ಇಜ್ಜಿ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋನು ಇಡೆಗ್ ಮುಗಿತೊಂದುಲ್ಲೆ. ನನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕುಗ. Bye friends, bye.